Namaste Mandarigla in the YouTube channel. Yenna Bugar Ashish Ravdi, any uncle unboxing malpuga. Fire-Boltt Smartwatch. Unde tapudar Quantum pandu. Luxury segment under ಬರ್ಬೋದು. ಈ ಅನ್ಬಾಕ್ಸ್ ಮಾಡ್ತೀವಿ ಎಂಚ ಉಂಟು ತೂಕ ಒಂದು ಬ್ರ್ಯಾಂಡ್ ಪ್ಯಾಕೇಜ್ ನಿಗಲ್ ತೂವೊಲಿ ಮಸ್ತ್ ಎಡ್ಡೆ ಉಂಡು ಫೈರ್ ಬೋಲ್ಟ್ ದ ಬ್ರ್ಯಾಂಡಿಂಗ್ ಬರ್ಪುಂಡು ಬೊಕ್ಕ ಉಂದೆತ ಪ್ರೈಸ್ 20,000 ಪಂದುಂಡು ಆಂಡ ಯಾನ್ ಕೊರ್ನಿ 1,200 ರೂಪಾಯಿ ಎನ್ನ ಪ್ರಕಾರ ಯಾನ್ ಕೊರ್ನ ಪ್ರೈಸ್ಗ್ ಒಂದು ವರ್ತ್ ಅಂತ ತೋಜೊಂದುಂಡು ಏನಕ್ಕೆ ಪಂಡ ಯಾನ್ ಬ್ಯಾತ ವಿಡಿಯೋಸ್ ಪೂರ ತೂಯೆ ಯೂಟ್ಯೂಬ್ ಡೈಟ್ ವರ್ತ್ ಬಂದುಂಡು ಆಂಡ ಒಂದು 2024ಗೆ ಏರ್ಲ ರಿವ್ಯೂ ಮಲ್ದಿಜೇರಿ ಏನಕ್ಕೆ ಪಂಡ ಉಂದೆತ ಪ್ರೈಸ್ ಅದಾಗ 3,000 4,000 ಏತ ಇತ್ತಂಡು ಒಂಜಿ ವರ್ಷ ಪಿರ ಅಂಡ ಇತ್ತೆ ಏರ್ಲ ಗೆತ್ತೊಂದುಜೇರು ಒಂದೇನೆ ಒಂದೇನ ಒಂದು ಎಲಿ ಕತ್ತೇರ್ದಿನ ಅದಾನಿ ಬಾಕ್ಸೇ ತೂವೆರೆಗೆ ಇಂಚ ಉಂಡು ನಾನು ಉಲಾಯ್ಡ್ ಇಂಚ ಉಂಡು ದೇವೆರಿಗೆ ಗೊತ್ತು ತೂಕ ಓಪನ್ ಮಲ್ತದ ಅವು ಎಲಿ ಕತ್ತೇರ್ದಿನಿ ಮೋಸ್ಟ್ಲಿ ಅಂತ ತೂವನಾಗ ಅಂಚನೆ ತೋಜುಂಡು ಆಂಡ ಯಾನ್ ಪರ್ಚೇಸ್ ಮಲ್ದಿನಿ 1,200 ಅವತ್ತ ಪ್ರೈಸ್ಗೊಂದು ಕೊರೊಲಿ ಏನ ತೂವಲಿ ಏನಕ್ಕೆ ಪಂಡ ಒಂದು ಪ್ರೈಸ್ ಕೊರ್ದು ಏರ್ಲಗೆ ತೊಂದಿಪ್ಪರೆಗೆ ಯಾವ ಏನಕ್ಕೆ ಪಂಡ ಒಂಜಿ ವರ್ಷ ಪಿರನೆ ಮಸ್ತ್ ಜನ ಪರ್ಚೇಸ್ ಮಲ್ದಿತ್ತೀನಿ ಒಂದು ಓಲ್ಡ್ ಮಾಡೆಲ್ ಒಂದು ಬೋಲ್ಟ್ ದಗಲ್ನ ಲಕ್ಸುರಿ ಸೆಗ್ಮೆಂಟೆಡ್ ಬರ್ಪುಂಡು ಈತ್ ಪ್ರೈಸ್ ನೆಕ್ ಕೊರೋಲಿಯಾ ಏನ ಅಂದು ತೂಕ ಎನ್ನ ಪ್ರಕಾರ ಕೊರೋಲಿ ತೋಜುಂಡು ಏನಕ್ಕೆ ಪಂಡ ಬ್ಯಾತ ರಿವ್ಯೂ ಪೂರ ತೂತಾನ್ ಮಸ್ತ್ ಎಡ್ಡೆ ಉಂಡು ಓಪನ್ ಮಲ್ಕ ಬಾಕ್ಸ್ ಇತ್ತ ಸ್ಟಾರ್ಟಿಂಗ್ ನಿಗಲ್ ತೂವೊಲಿ ಒಂಜಿ ಬಿಲ್ ಉಂಡು ನೆಟ್ ಒಂದು ಬಾಕ್ಸ್ ತೂವೊಲಿ ನಿಗಲ್ ಎಂಚ ಉಂಡಂದು ಸೈಡ್ ಬುಡ್ಕ ಒಂದು ಮೊಬೈಲ್ ಸ್ಮಾರ್ಟ್ ವಾಚ್ ಕರೆಕ್ಟ್ ಇತ್ತನೆ ಯಾವ ಒಂದು ಸ್ಟಾರ್ಟಿಂಗ್ ಬಿಲ್ ನೆಟ್ ನಿಗಲ್ ತೂವೊಲಿ ಎಂಚ ಎಂಚ ಪೂರ ಉಂಡು ಏತ್ ಕೊರತೆ ಅಂಚ ಎಂಚ ಪೂರ ಉಂಡು ಒಂದು ಬೊಡ್ಚಿ ಒಂದು ಸೈಡ್ ದಿಕ್ಕ ಬಾಕ್ಸ್ ಓಪನಿಂಗ್ ಮಲ್ಪುಗ ಒಂದು ಫೈರ್ ಬೋಲ್ಟ್ ಕ್ವಾಂಟಮ್ ಬ್ಲೂಟೂತ್ ಕಾಲಿಂಗ್ ಸ್ಮಾರ್ಟ್ ವಾಚ್ ಒಂದು ನಿಗಲ್ ತೂವೊಲಿ ತೂವೆರೆ ಪ್ಯಾಕೇಜ್ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆ ಉಂಡು ಹೆವಿ ಲಕ ತೋಜುಂಡು ಹೆವಿ ಫೀಲ್ ಆವೊಂದುಂಡು ಸೈಡ್ SP02 ಮಾನಿಟರಿಂಗ್ ಉಂಡು ಹಾರ್ಟ್ ರೇಟ್ ಮಾನಿಟರಿಂಗ್ ಉಂಡು ಸ್ಲೀಪ್ ಮಾನಿಟರಿಂಗ್ ಉಂಡು ಮಲ್ಟಿ ಸ್ಪೋರ್ಟ್ಸ್ ಮೋಡ್ ಉಂಡು IP67 ವಾಟರ್ ರೆಸಿಸ್ಟೆಂಟ್ ಉಂಡು ಪಿರಡ್ ತೂವೊಲಿ ನಿಗಲ್ 20,000 ಅಂದ್ ಪಾಡ್ದೇರು 19,900 ಸ್ವಲ್ಪ ತೊರ್ಮ ಅಂದ್ ಕ್ಯಾಮ್ರಾ ಕಂಟ್ರೋಲ್ ಮ್ಯೂಸಿಕ್ ಕಂಟ್ರೋಲ್ ಮಲ್ಟಿ ವಾಚ್ ಫೇಸಸ್ ಉಂಡು ಅಂಚ ಸ್ಮಾರ್ಟ್ ನೋಟಿಫಿಕೇಶನ್ ಅಂಚ ಪೂರ ಉಂಡು ತಿರ್ತುಡು ಸ್ಕ್ಯಾನರ್ ಉಂಡು ನಾವು ಆ್ಯಪ್ ಡೌನ್ಲೋಡ್ ಮಲ್ಪೆರೆ ಆಗಲ್ಲ ಐಕ್ಲ ಎಂಕಲ್ ಓಪನ್ ಮಲ್ತು ತೂಕ ಎಂಚ ಉಂಡು ಪಂದ್ ಎನ್ನ ಪ್ರಕಾರ ಎಡ್ಡೆ ಇಪ್ಪು ಗೊತ್ತುಜಿ ಓಪನ್ ಮಲ್ತು ತೂಕ ವೈಕ್ಲ ಕ್ವಾಲಿಟಿ ತೂವನಗ ಮಸ್ತ್ ಶೋಕ್ ತೋಜೊಂದುಂಡು ವಾವ್ ಒಂದು ಬಾರಿ ಎಡ್ಡೆ ಉಂಟು ತೂವೆರೆಗ್ ಇಂಚ ಒಂದು ರಾಲೆಕ್ಸ್ ತೂಯಿಲ ಕಾಪುಂಡು ಯಾನೊಂದು ಪರ್ಚೇಸ್ ಮಲ್ದಿನ್ಲ ಅವೇ ರೀಸನ್ಗೆ ಒಂದು ಡಿಸೈನ್ ಇನ್ಸ್ಪೈರ್ಡ್ ಬೈ ರಾಲೆಕ್ಸ್ ಆದಿಪ್ಪು ಏನಕ್ಕೆ ಪಂಡ ರಾಲೆಕ್ಸ್ ಇಂಚಿನ ಒಂಜಿ ಮಾಡೆಲ್ ಉಂಡು ಅವು ಮಾತ್ರ ಮಸ್ತ್ ಕಾಸ್ಟ್ಲಿ ಅಂಡ ಎನ್ನ ಬಜೆಟಿಗೆ ಉಂದುಂಡು ಇಂದುಗೆ ತೊಂದಿ ಮಿತ್ತಡ್ ಸ್ಪಂಜ್ ಕೋಟೆಡ್ ಕವರ್ ಲಕ ಬರ್ಪುಂಡು ಆ ವಾಚ್ ದಾಲ ಉಂದ ಒಂದಿ ಲಕ್ಕ ಬೊಕ್ಕ ಆ ವಾಚ್ ತೂವೆ ಮಸ್ತ್ ಹೆವಿ ಉಂಡು ಒಂದ್ಲೆ ಒಂದು ಕಾರ್ಡ್ಬೋರ್ಡ್ ಬಾಕ್ಸ್ ಪೂರ ದೆತ್ತುಜಿ ಅನ್ ಸೈಡ್ ದೀಪೆ ಒಂದು ಸ್ಪಂಜ್ ಆಯ್ತೊಟ್ಟು ಬತ್ತಿನ ಪ್ರೊಟೆಕ್ಷನ್ಗಾದ್ ವಾಚ್ ಮಸ್ತ್ ಹೆವಿ ಉಂಡು ಎನ್ನ ಪ್ರಕಾರ 1,200 ಒಂದು ಬೆಸ್ಟ್ ವಾಚ್ ಅಂದೆ ಪನೊಲಿ ಬ್ಯಾತೆ ಪೂರ ಪರ್ಚೇಸ್ ಮಲ್ಪನೆ ಹಿಡ್ದು ಇಜ್ಜಂಡ ನಾರ್ಮಲ್ ವಾಚ್ಗಳ ಆತೆ ಉಂಡು ರೇಟ ಅವೆಡ್ದೊಂದು ಸ್ಮಾರ್ಟ್ ವಾಚ್ ತೂವೆರೆಗ್ ಎಡ್ಡೆ ಉಂಡು ಪೊರ್ಲುಲ ಉಂಡು ಬೊಕ್ಕ ಫೈರ್ ಬೋಲ್ಟ್ ಒಂಜಿ ಎಡ್ಡೆ ಬ್ರ್ಯಾಂಡ್ ಅಂಚದ್ ಪರ್ಚೇಸ್ ಮಲ್ಪೊಲಿ ಒಂದು ಐತೊಟ್ಟು ಚಾರ್ಜಿಂಗ್ ಕೇಬಲ್ ಬರ್ಪುಂಡು ಉಂಡ್ಲ ಸಾಧಾರಣ ಎಡ್ಡೆ ಉಂಡು ಕ್ವಾಲಿಟಿ ಒಂದು ಬೇತೆ ಬೇತೆ ಆ್ಯಪ್ದ ಸಬ್ಸ್ಕ್ರಿಪ್ಷನ್ಸ್ ಪೂರ ಬರ್ಪುಂಡು ಒಂದು ಪೂರ ಯಾನ್ ಆತಿ ಯೂಸ್ ಮಲ್ಪುಜಿ ತೂಕ ಒಂಜೊಂಜೆ ಉಂಡು ಒಂದು ಪೂರ ಯಾನ್ ಯೂಸ್ ಮಲ್ಪುನ್ ಬಾರಿ ರೇರ್ ಕುಡೊಂಜಿ ಇಂಚಿನ ಸೈಜ್ದ ವಾರಂಟಿ ಕಾರ್ಡ್ಲ ಇಪ್ಪು ತೂಕ ಒಂದು ಫೈರ್ ಬೋಲ್ಟ್ದಾಗಲ್ನ ವ್ಯಾರಂಟಿ ಕಾರ್ಡ್ ಒಂಜಿ ವರ್ಷ ವ್ಯಾರಂಟಿ ಇಪ್ಪುಂಡು ಒಂದು ಪೂರ ರಿಜಿಸ್ಟರ್ ಮಲ್ಪೆರೆ ಇಪ್ಪುಂಡು ವ್ಯಾರಂಟಿ ಬಿಲ್ ಪೂರ ಪಾಡ್ದು ಬಿಲ್ ನಂಬರ್ ಅವು ಒಂದು ಪೂರ ಪಾಡ್ದು ವಾಚ್ ದಾಲ ಆವೊಂದಿಲ ಅಂಚ ಇಂಚ ಅಂದ್ ಬೊಕ್ಕ ಒಂದು ಕೊಡೊಂಜಿ ಒಂಜಿ ಕೂಪನ್ ಕಾರ್ಡ್ ಸೈಡ್ ದಿಕ್ಕ ಒಂದು ಯೂಸರ್ ಮ್ಯಾನ್ಯಲ್ ಒಂದು ಆತೆ ತೂಪುಜ ಯೂಸ್ ಮಲ್ಪುಜ ಅಂಚ ಪೂರ ಬೋಡಿತ್ತನ ಯೂಟ್ಯೂಬ್ ಬ್ಯಾತೆ ವಿಡಿಯೋಸ್ ಪೂರ ತೂದಿ ಆನ್ ಕನೆಕ್ಟ್ ಮಲ್ಪೆ ಆನ್ ಒಂದು ಯೂಸ್ ಮಲ್ಪುನ್ ಬಾರಿ ರೇರ್
ಓ ಗ್ಯಾಜೆಟ್ ಇತ್ತನಲ್ಲ ಯೂಸರ್ ಮ್ಯಾನ್ಯಲ್ ಓಪನ್ ಮಲ್ಪುಜಿ ಸೈಡ್ ದಿಕ್ಕ ಒಂದು ನಿಗಲ್ನ ಸ್ಟ್ರಾಪ್ ಉಂಡತೆ ಬೆಲ್ಟ್ ಪನ್ಪಾತ ಆಂಕಲ್ ಅವು ವಾಚ್ದ ಒಂದು ಚೈನ್ ಮಲ್ಲ ಇತ್ತಂಗ ಸ್ಟ್ರಾಪ್ ಅವೇನು ಕಿನ್ನ ಮಲ್ಪೊಲಿ ಆಯ್ತಾ ಟೂಲ್ ಒಂದು ದೆಪ್ಪು ನೆಂಚ ಅಂಚ ಅಂದ ನೆಕ್ಸ್ಟ್ ಬೋಡಿತಿನ ಮಲ್ಪಕ ವಿಡಿಯೋ ಇಜ್ಜನ ಬ್ಯಾತಗಲ್ನ ವಿಡಿಯೋಸ್ಲ ಉಂಡು ಯೂಟ್ಯೂಬ್ ನೆತ್ತ ರಿಲೇಟೆಡ್ ಅವು ನಿಗಲ್ ತೂವೊಲಿ. ವಾಚ್ ಇನ್ ಹ್ಯಾಂಡ್ ಪತ್ತೆರೆ ಮಸ್ತ್ ಎಡ್ಡೆ ಒಂದುಂಡು ಎಂಕ್ ಮಸ್ತ್ ಖುಷಿ ಆಂಡು ವಾಚ್ ಬೊಕ ಒಂದು ಇಂಚ ರೊಟೇಟಿಂಗ್ ಬೆಸಲ್ ಏನಿಗೆ ಕೊಡ್ತಾರೆ ಅಂತ ಗೊತ್ತುಜಿ ಒಂದು ರಿಂಗ್ ಒಂದು ಸ್ಮಾರ್ಟ್ ವಾಚ್ ನಿಜ ಯೂಸ್ ಇಜ್ಜಿ ತೂವೆರೆಗೆ ಮಾತ್ರ ನೆಟ್ ಮಸ್ತ್ ಪೊರ್ಲು ತೋಜೊಂದುಂಡು ಆ ಡಿಸೈನ್ ಒಂದು ಅದು ಕೊರ್ನೆ ಅದಿಪ್ಪು ಒಂದು ಕೊರ್ನೆಗೆ ಒಂತೆ ಲುಕ್ ತೋಜುಂಡು ಐಟ್ ಬೇತೆ ಬೇತೆ ಕಲರ್ಸ್ಲ ಬರ್ಪುಂಡು ನಿಗಲ್ ಬೋಡಿತ್ತನಗಲ ವೆಬ್ಸೈಟ್ ಪೋತು ಓಲಿ ಒಂದು ಓಪನ್ ಮಲ್ಪುಗ ಒಂದು ಉಲೈಡ್ ಮಾಯಿಶ್ಚರ್ ಲಕ್ಕ ಏನ ಪಸೆ ಪಸೆ ಲಕ್ಕ ತೋಜುಂಡು ನಿಗಲ್ ತೋಜುಂಡ ಇಜ್ಜ ಗೊತ್ತುಜಿ ಕ್ಯಾಮ್ರಾಡವು ಅಂಡ ಎಂಕ್ ಕಣ್ಣುಗ್ ತೋಜೊಂದುಂಡು ನಿಗಳಿಗೆ ಆಯ್ನ ಟ್ರೈ ಮಲ್ಪೆ ತೋಜಾರೆಗ್ ಒಂದು ಫೈರ್ ಬೋಲ್ಟ್ ದಗಲ ಮಲ್ಲ ಫಾಲ್ಟ್ ಏನಕ್ಕೆ ಪಂಡ ಸಿಲಿಕಾ ಜೆಲ್ ಪ್ಯಾಕೆಟ್ ಅಂತ ಬರ್ಪುಂಡು ಕಿನ್ನ ಪೌಚ್ ಲಕ್ಕ ಅವೆನ್ ಯಾಪಲ ಎಲೆಕ್ಟ್ರಾನಿಕ್ಸ್ ತೊಟ್ಟು ಆಗಲ್ ಪಾಡ್ದು ಕೊರೋಡು ಆಂಡ ಆಗಲ್ ಪಾಡ್ದು ಕೊರ್ಪುಜೇರು ಅವಾಗಲ್ ಒಂಜಿ ಮಲ್ಲ ಫಾಲ್ಟ್ ಅಂಚಾದ್ ಇಂಚ ಪೂರ ಪಸೆ ಬರ್ಪಿನಿ ಬ್ಯಾಟ್ರಿ ವೀಕ್ ಆಪಿನಿ ಅವು ಪೂರ ಪ್ರಾಬ್ಲಮ್ ಬರ್ಪುಂಡು ಅವಲ ಎಂಕಲ್ ಬರ್ಸದ ಒಂದೇಟ್ ಇಪ್ಪುನು ಅಂಚಾದ್ ಬರ್ಸ ಸೀಸನ್ ಪೂರ ಗೆತ್ತೊಂಡ ಇಂಚೆನೆ ಪ್ರಾಬ್ಲಮ್ ಬರ್ಪುಂಡು ಎಲೆಕ್ಟ್ರಾನಿಕ್ಸ್ ಇಡ್ ಅವಾಗಲ್ಲ ಮಲ್ಲ ಫಾಲ್ಟ್ ಒಂಜಿ ಇಪ್ಪಡ್ ಅವು ಯಾನು ಟಿಶ್ಯೂ ಟು ಒಚ್ಚದು ದೆಪ್ಪೆ ಕ್ಲೀನ್ ಮಲ್ಪೆ ಇತೆನಿಗ ತೂವೊಲಿ ಒಂದೇಕ ಬಟರ್ಫ್ಲೈ ಸ್ಟ್ರಾಪ್ ಪನ್ಪೇರು ಅವು ಚಿಟ್ಟೆದ ರೆಕ್ಕೆಲಕ್ಕ ಓಪನ್ ಆಪುಂಡು ಅಂಚಾದ ದಿಪ್ಪು ಕ್ವಾಲಿಟಿ ಮಸ್ತ್ ಎಡ್ಡೆ ಉಂಡು 1200 ವರ್ತ್ ಅಂದೆ ಪನೊಲಿ ಆಂಡ ಕಿನ್ನ ಕಿನ್ನ ಸ್ಕ್ರಾಚಸ್ ಪೂರ ತೋಜು ನನಗೆಲ್ಲ ಹೆಂಗ್ ಕ್ಯಾಮ್ರಾಡ್ ಕ್ಯಾಪ್ಚರ್ ಆಪುಂಡ ಇಜ್ಜ ಗೊತ್ತುಜಿ ಆಂಡ ಹೆಂಗ್ ತೋಜೊಂದುಂಡು ಕಿನ್ನ ಕಿನ್ನ ಸ್ಕ್ರಾಚಸ್ ಪೂರ ಉಂಡು ಮೈನರ್ ಮಲ್ಲ ಮೇಜರ್ ದಾಲತ್ ಕಿನ್ನ ಕಿನ್ನ 1200 ಮೋಸ್ಟ್ಲಿ ಲಾಸ್ಟ್ ಒರಿದಿನ ಪೀಸ್ ಪೂರ ಕೊರ್ದು ಕಡ ಬಿಡ್ತಾರ ದಿಪ್ಪು ಆಂಡ ಕ್ವಾಲಿಟಿದ ಬಗ್ಗೆ ಪಾತೆರ್ರೆ ಇಜ್ಜಿ ಮಸ್ತ್ ಎಡ್ಡೆ ಉಂಡು ಆಂಡ 1200 ಬೊಕ್ಕ ಏನ ಹೆಚ್ಚು ತಿಕ್ಕೊಂಡು ಪನ್ಲೆ ಏನಕ್ಕೆ ಪಂಡ ಎಡ್ಡೆ ಸ್ಮಾರ್ಟ್ ವಾಚ್ಲ ಒಂದು 1200 ವರ್ತ್ ಒಂದೇ ಕೊರ್ಪಿನ ಎನ್ನ ಪ್ರಕಾರ ಒಂದು ಬೆಸ್ಟ್ ಡೀಲ್ ಅಂದೆ ಪನೊಲಿ ಎಂಕ್ ಸಿಕ್ಕದಿನ ನಿಗಲ್ ಬೋಡುತ್ತಿನ ತೂಲೆ ನಿಗಲ್ ಆಗಲ್ನ ವೆಬ್ಸೈಟ್ ಉಂಡು ಬೊಕ್ಕ ಆಗಲ್ನ ಫಸ್ಟ್ ಗೆತ್ತೊಮ್ಮಿನ ಅಗಲಿಗೆ ಏನೋ ಒಂದು ಕೂಪನ್ ಕೋಡ್ ಉಂಡು ತೂಕ ಆನ್ ಮಾಲ್ತು ತೂಕ ಆಯ್ತ ಬಗ್ಗೆ ಬೊಕ್ಕ ಪನ್ಪೇನ್ ನಿಗಲಿಗೆ ಆನ್ ಮಾಲ್ತು ತೂಕ ಐತೆ ಒಂದಂತೆ ಸ್ಕ್ರಾಚಸ್ ಲಕ್ಕ ಪೂರ ತೋಜುಂಡು ಇಪ್ಪಾಡು ಅಂಡ ಅವನಿಗಲ್ ಫಸ್ಟ್ ಪರ್ಚೇಸ್ ಮಲ್ಪುನಂದ ಅಂಡ ಕೂಪನ್ಲ ಉಂಡು ತೂಲೆ ಅವ್ಲ ಅಂತ ಅಪ್ಲೈ ಆಪುಂಡು ನೆಕ್ ಆನ್ ಮಲ್ತೂಕ ಮುಂದೇನು ಆನ್ಲ ಒಂದಿಜ್ಜಿ ಫೋನ್ ಐಕೆ ಪನ್ಪಿನ ಸಿಲಿಕಾ ಜೆಲ್ ಪ್ಯಾಕೆಟ್ ದಿಯೋಡು ಇಜ್ಜಂಡ ಇಂಚನೆ ಪಸೆ ಪೂರ ಬತ್ತು ಬ್ಯಾಟ್ರಿ ಡೆಡ್ ಆತಂಡು ಸೈಯಡ್ ಒಂದು ಆನ್ಲ ಒಂದಿಜ್ಜಿ ಯಾನ್ ತೂಕ ಚಾರ್ಜಿಂಗ್ ದ ವ್ಯವಸ್ಥೆ ಮಲ್ಪೆ ಚಾರ್ಜ್ ದೀದ್ ಬೊಕ್ಕ ವಿಡಿಯೋ ಮಲ್ಪೆ ಯಾನ್ ಚಾರ್ಜ್ಗೆ ದೀಯೆ ಐತೆ ಚಾರ್ಜ್ ಆವೊಂದುಂಡು ಆನ್ ಆತಂಡು ಯೂಸ್ ಮಲ್ಪೆರೆ ಆವೊಂದಿಜ್ಜಿ ಆಂಡ್ ಇತ್ತೆ ಚಾರ್ಜ್ ಆಂಡ್ ಇತ್ತೆ ಯೂಸ್ ಮಲ್ಪೊಲಿ ನಿಗಲ್ ತೂವೊಲಿ ಒಂದು ಫ್ರಂಟ್ ಸ್ಕ್ರೀನ್ಲ ರಾಲೆಕ್ಸ್ ಲಕ್ಕನೆ ತೋಜುಂಡು ಬೊಕ ನೆಟ್ ಮಸ್ತ್ ಫೀಚರ್ ಪೂರ ಉಂಡು ಎಂಕ್ ಆತ್ ಎಲೆಕ್ಟ್ರಾನಿಕ್ಸ್ ದ ಪೂರ ಕಂಪ್ಲೀಟ್ ಗೊತ್ತುಜಿ ಕೆಲವು ಪೂರ ನೆಕ್ಸ್ಟ್ ಕನೆಕ್ಟ್ ಮಲ್ತೂಪೆ ಕೈ ಪಾಡ್ದು ತೂಯಿನದಕ ಎಡ್ಡೆ ತೋಜುಂಡು ಕೈಕ್ ವಾಚ್ ಪಾಡ್ ತೂಯಿನದಕ ಎಡ್ಡೆ ತೋಜುಂಡು ಎಂಕ್ ಬೊಕ್ಕ ಮಲ್ಲ ಡಯಲ್ ವಾಚ್ ಪಂಡ ಮಸ್ತ್ ಇಷ್ಟ ಜಿ ಶಾಕ್ ಪೂರ ಬರೋಂದಿತ್ತು ನಂಚ ಗೊತ್ತೊಂದು ನೆಕ್ಸ್ಟ್ ಎನ್ನೊಟ್ಟೊಂಜಿ ಜಿ ಶಾಕ್ಲ ಉಂಡು ಪರ್ಚೇಸ್ ಮಲ್ದಿನ ಅಮೆಝಾನ್ಡು ಅವೆನ್ಲ ಯಾನ್ ರಿವ್ಯೂ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋಡು ಬೊಕ್ಕ ಎಂಕ್ ಕೆಲವು ಪೂರ ಗೆತ್ತೊಂಡ್ರೆ ಉಂಡು ವಾಚ್ ಆರ್ಗನೈಸರ್ ಪೂರ ಐತ ಪೂರ ರಿವ್ಯೂ ಮಲ್ಪೆ ಯಾನ್ ಐತ ವಿಡಿಯೋಸ್ಲ ಪಾಡುವೆ ಯಾನ್ ನಿಗಲಿಗೆ ಬೊಕ್ಕ ಒಂಜಿ ಕಿನ್ನ ರಿವ್ಯೂ ನಿಗಲೆ ಇಷ್ಟ ಅಂಡ್ ಅಂದೆನ್ವೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಇದ ಮುಟ್ಟ ತೂಯಿನ ಐಕ್ ವಿಡಿಯೋ ಮಸ್ತ್ ಥ್ಯಾಂಕ್ಸ್.